ಪರಮಪೂಜ್ಯ ಶ್ರೀ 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 ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿಲಿನ ಶಿವಗಿರಿ ಮಠ ಬೊಕ್ಕ ಶಿವದುರ್ಗ ಕ್ಷೇತ್ರ ಮಾಡೂರು ಕೊಂಡಾನ ಮರಿಯನ ಪಾಲ್ಡ್ ಸ್ವಂತವಾದ ಖರೀದಿ ಮಲ್ತಿನ ಜಾಗೆಡ್ ಪೊಸತ್ತಾದ ನಿರ್ಮಾಣ ಆಯರೆ ಯೋಜನೆಲು ಆವೊಂದುಂಡು. ಇನ್ನೆತ ಸುರುತ ಸಭೆ ನಿಯೋಜಿತ ಜಾಗೆಡ್ ಅಂಗಾರೆ ಕಾಂಡೆ ನಡತಲು. ಕೆಲ ವರ್ಷಡ್ ಆಧ್ಯಾತ್ಮಿಕ ಸಾಧನೆಡ್ ತೊಡಗಾವೊಂದು ಸಮಾಜಗ್ ಸನಾತನ ಧಾರ್ಮಿಕ ಮಾರ್ಗದರ್ಶನ ಕೊರೊಂದು ಮಾಡೂರು ಕೊಂಡಾಣದ ಮರಿಯನ ಪಾಲ್ದ ಪರಿಸರಡ್ ಇತ್ತೆ ಸ್ವಂತ ಜಾಗೆಲ್ನ ಖರೀದಿ ಮಲ್ದದ ಶ್ರೀ ಶಿವದುರ್ಗ ಕ್ಷೇತ್ರ ಬೊಕ್ಕ ಶಿವಗಿರಿ ಮಠ ನಿರ್ಮಾಣಗ್ ಪೂಜ್ಯ ಶ್ರೀ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿಲು ಯೋಜನೆಲೆನ್ ಪಾಡೊಂದೆರ್. ಅರಣ್ಯ ಯೋಜನೆಗೆ ನಮ್ಮ ಮಾತ ಸಹಕಾರ ಕೊರಡು ಮಲ್ಲ ಮಟ್ಟದ ಜೀರ್ಣೋದ್ಧಾರ ಸಮಿತಿ ಆವಡು ಪಂಡದ ಚಂದ್ರಶೇಖರ್ ಒಚ್ಚಿಲ್ ತೆರಿಪಾಯರು. ಶಿವದುರ್ಗಾಂಬ ಮಠ ಮರಿಯನ ಪಾಲ್ ಕೋಟೆಕಾರ ಗ್ರಾಮಡು ಸುರುತಾದ ಶಿವದುರ್ಗೆ ಅಪ್ಪೆ ಸ್ವಾಮಿಗೆ ಪ್ರಾರ್ಥನೆ ಮಲ್ತಂದು ಅಪ್ಪೆ ರಕ್ತೇಶ್ವರಿಗೆ ಬೊಕ್ಕ ಈ ಪರಿವಾರ ದೈವಲಿಗೆ ಪ್ರಾರ್ಥನೆ ಮಲ್ತಂದು ಈ ಒಂಜಿ ಮಠ ಪುನಂಚಿನತ ಈ ಒಂಜಿ ಕಾರ್ಯಕ್ರಮದ ಈ ಬಾಗಡ್ ಧಾರ್ಮಿಕ ಸಾಮಾಜಿಕ ಮಾತೆಟ್ಲ ತೊಡಗಿಸೊಂದು ನಮ್ಮನ್ನು ಮಾತ ಪ್ರೀತಿ ಮಲ್ಪನಂಚಿನ ಪರಮ ಪೂಜ್ಯ ಶ್ರೀಹರಿ ದುರ್ಗಾನಂದ ಸ್ವಾಮೀಜಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಒಂಜಿ ಬಾಗಡ್ ಸ್ವಾಮಿನ ಅನೇಕ ವರ್ಷದ ಒಂಜಿ ಕನಸು ಅಪ್ಪೆ ರಾತ್ರಿಡ್ ಕನೋಟು ಬತ್ತದು ಒಂಜಿ ದೇವಾಲಯ ಮಠ ನಿರ್ಮಾಣ ಆವಡೊಂದು ಪನ್ಪಿನ ಕನಟು ಬತ್ತದು. ಆ ಮುಖಾಂತರ ಈ ಭಾಗದ ದುರಿತಲು ನಿವಾರಣೆ ಆವಡೊಂದು ಪನ್ಪಿನ ಚಿಂತನೆ ಇನ್ನು ಆರೆಗ್ ಕನತ ರೂಪುಡು ತೋಜಾಯಿನತ ಮುಕ್ಕೇನ ಒಂಜಿ ಕುಟುಂಬಡು ಇತ್ತೊಂದು ಆ ಸ್ವಾಮೀಜಿ ಆವಡೊಂದು ಪನ್ಪಿನ ಒಂಜಿ ಮನಸ್ಸು ದೀವೊಂದು ಕರಿನ 18 ವರ್ಷದ ಆಂಡ್ ಕಟೀಲ್ ಮಾತ ದೇವಸ್ಥಾನಗಳ ಪೋದು ಮಾತ ದೇವರಲ ಅನುಗ್ರಹನಿಗೆ ತಂದು ಕಡೆಗೆ ಕಟೀಲ್ದ ದುರ್ಗಾಪರಮೇಶ್ವರಿ ಅಪ್ಪೆಡ ಪ್ರಾರ್ಥನೆ ಮಲ್ತಂದು ಅಲ್ಪದ ಪ್ರಧಾನ ಅರ್ಚಕರು ಅನುವಂಶಿಕ ಅರ್ಚಕರಾಯನಂಚಿನ ಶ್ರೀ ಲಕ್ಷ್ಮೀನಾರಾಯಣ ಅಸ್ರಣ್ಣೆರನ ದ ಅಭಿನ್ನವ ಮಲ್ತನಂಚಿನ ಸಂದರ್ಭಡು ಆರೆಗ್ ಈ ಒಂಜಿ ಬಾಲ ಸ್ವಾಮೀಜಿನ ಪಾತೆರಕ್ಕೆ ಎಂದಾಗ ಭಾರಿ ಸಂತೋಷ ಅಂಡ್ ಗಾದಿನ ಅಂಚಾದ ಈರ್ನ ಕನಸು ದಾದ ಕನಸನ್ನು ನನಸು ಮಲ್ಪನಂಚಿನ ಒಂಜಿ ಕಾಲ ಕೂಡ್ದು ಬೈದಂಡು ಪನ್ಪಿನ ಪಾತೆರನ ಹಸ್ರಣ್ಣೆರು ಪಂಡದು ನಮ್ಮ ಪರಮಪೂಜ್ಯ ಸ್ವಾಮೀಜಿಗೆ ಆರು ದೀಕ್ಷೆನ ಕೊರಪುನ ಮುಖಾಂತರ ಆ ಒಂಜಿ ಈ ಬಾಗಡ್ ದೇವಸ್ಥಾನ ನಿರ್ಮಾಣ ಮಲ್ಪುನ ಮುಖಾಂತರ ಆರೆಗ್ ಪೂರ್ಣ ಒಂಜಿ ಆಶೀರ್ವಾದ ಅನುಗ್ರಹನ ನೀ ಕೊರ್ತೇರು. ಐಡ್ದು ಬಕ್ಕ ಆರು ವಾಜಾಗೆ ಸೂಕ್ತ ಅಂತ ಪನ್ಪಿನೇನು ಆಲೋಚನೆ ಮಲ್ಪುನ ಮುಖಾಂತರ ಕೋಟೆಕಾರಡ್ ಈ ಮರಿಯನ ಪಾಲದ ಈ ಒಂಜಿ ಜಾಗೆ ಮಠ ನಿರ್ಮಾಣಗೂ ಸೂಕ್ತ ಅಂತ ಪನ್ಪಿನ ಆ ಮನವರಿಕೆ ಆ ಒಂದು ಈ ಬಾಗಡ್ ಕರಿನ 10 ವರ್ಷದಿಂಚ ಈ ಬಾಗಡ್ ಈ ಒಂಜಿ ಕ್ಷೇತ್ರಡ್ ಆರ್ನ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ತೊಂದು ವೈದಿಕ ಕಾರ್ಯಕ್ರಮ ಮಲ್ತೊಂದು ಜನಕುಲೇನ ಕಷ್ಟಕಾರ ಪಂಡೆಗೆ ಆರು ಪೂರ್ಣ ಪ್ರಮಾಣದ ಸಹಕಾರನ ಕೊರಪಿನ ಮುಖಾಂತರ ಮಾತ ಭಕ್ತರ್ನ ಆ ಮನಸ್ಸನ್ನು ಗೆಂದದ ನಂಚಿನ ಸ್ವಾಮೀಜಿಂದೇರ್ ಕೆಂಡ ಅವು ಪರಮ ಪೂಜ್ಯ ದುರ್ಗಾನಂದ ಸ್ವಾಮೀಜಿನ ಪನೇರ ಬಾರಿ ಸಂತೋಷ ಒಂದುಂಡು. ಆ ಮುಖಾಂತರ ಎಂಕ್ಲೇನು ನಮ್ಮ ಯಶವಂತ ಆಳ್ವೇರು ವರ ಪಂಡೇರು ಸ್ವಾಮೀಜಿ ನಡೆ ಅವರ ಪೋವುಡು ಅವ್ರನ್ನ ಚಿಂತನೆ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರ ಭಾರತದ
ಆ ಸಂಸ್ಕಾರ ಸಂಸ್ಕೃತಿಗೆ ಪೂರಕವಾಯಿನಂಚಿನ ಆ ಒಂಜಿ ಪಾತ್ರ ಆರಡುಂಡು ನಮ್ಮ ಮಾತು ಒಟ್ಟು ಸೇರೋ ನೋಡು ಒಂದು ಪನ್ಪಿನ ಪಾತ್ರ ಪನ್ನಗ ಯಾನು ಸ್ವಾಮೀಜಿ ನಡೆ ಬತ್ತೆ ಆರ್ನ ಆ ಒಂಜಿ ಯೋಚನೆ ಮಾತ ತುನಗ ಭಾರಿ ಸಂತೋಷ ಅಂಡು ಈ ಭಾಗಡ್ ಒಂಜಿ ಧಾರ್ಮಿಕ ಕ್ಷೇತ್ರಲು ಆನಂದಾಂಡ ಈ ಭಾಗ ಈ ಗ್ರಾಮ ಈ ಊರು ಈ ಕ್ಷೇತ್ರ ಉದ್ಧಾರ ಒಂದು ಪನ್ಪುನ ಮನಸ್ಸು ಎಂಕ್ಲ ಬಾರಿ ವರ್ಷದಿಂಚೆ ಧಾರ್ಮಿಕ ಕಾರ್ಯಕ್ರಮಡು ಸಾಮಾಜಿಕ ಕಾರ್ಯಕ್ರಮಡು ತೊಡಗಿಸ ಒಂದು ಮಾತ ಜನಕುಲ್ನ ಆ ಪ್ರೀತಿನ್ಲ ಎಂಕುಲು ತೆರಿವಂದ ಅಂಚಾದ ಸ್ವಾಮೀಜಿ ಪನ್ನಗ ಬಾರಿ ಸಂತೋಷ ಆವಂದುಂಡು ಎಂಕ್ಲೆಗ್ಲ ಖುಷಿ ಆಂಡು ದಾದನ ಒಂಜಿ ಈ ಕ್ಷೇತ್ರಗೆ ಎಂಕ್ಲ ಸ್ವಾಮೀಜಿಗಳ ದಾದನ ಅವಿನಾಭಾವ ಸಂಬಂಧ ಒಂಜಿ ಬುಳೆಯನ್ನಿಂದ ಪನ್ಪಿನವು ಸಂತೋಷ ಆಂಡು ಅಂಚಾದ ಯಾನು ನಮ್ಮ ಒಟ್ಟಿಗೊಪ್ಪುನಂಚಿನ ಪ್ರೀತಿದ ಮಾತೆರಡ್ಲ ಒಂಜಿ ಭಿನ್ನ ಇಸ್ಸೆ ದಯಮಂಡ ಈ ಕ್ಷೇತ್ರದ ಮಠಟು ನಮ್ಮ ಮಾತೆರ್ಲ ಕೈ ಸೇರೋನುಡು ಒಟ್ಟು ಸೇರಿದು ಈ ಒಂಜಿ ಮಠದೊಟ್ಟಿಗೆ ದೇವಸ್ಥಾನ ನಿರ್ಮಾಣದ ಒಂಜಿ ಕೆಲಸ ಕಾರ್ಯಗಳು ನಮ್ಮ ಆಪುನಂಚಿನವು ಒಂದು ನಮ್ಮ ಪೂರ್ವಜರ್ನ ಪುಣ್ಯದ ಫಲ ಅಂದು ಎಂಕ್ ಯಾನು ಎನ್ನೆ ಅಂಚಾದ ಒಂದು ಈ ಒಂಜಿ ಕಾರ್ಯಕ್ರಮ ಆಪುನವು ನಂಗೆ ಮಾತ ಒಂಜಿ ಭಾಗ್ಯ ಅಂದು ಎನ್ನೊಂದು ಯಾನು ಯಶವಂತರನೊಟ್ಟಿಗೆ ಆನಂದಣ್ಣನು ಯಶವಂತ್ ಅಮೀನ್ರೇನು ಗೋಪಿನಾಥ್ ಬಗಂಬಿಲೇರನು ಅಂಚ ಪುರುಷೋತ್ತಮಣ್ಣನು ಅಂಚನೆ ನಮ್ಮ ವಿದ್ಯಾಧರ್ ಶೆಟ್ರೇನು ದಾವಂಡ ಒಂಜಿ ಈ ಮಠ ಆರ್ನ ಯೋಚನೆ ನೀಲನಕ್ಷೆ ಆತನಿತ್ತೆ ಐಕೆ ರಡ್ಡರೆ ಕೋಟಿ ಹಿಡ್ದು ಮಿತ್ತಿದ ಒಂಜಿ ಅಂದಾಜು ವೆಚ್ಚನ ತಯಾರಾತಂಡು ಇನ್ನು ಸ್ವಾಮೀಜಿನ ಕೇಂಡೇನು ಆರ್ಥಿಕವಾಯಿನ ವ್ಯವಸ್ಥೆ ಎಂಚ ಮನ್ಪೊಂದಕ್ಕೆ ಎನ್ನಗ ಸ್ವಾಮೀಜಿ ಪಂಡೇರು ಎನ್ನ ಭಕ್ತರು ಮಸ್ತ್ ಸಂಖ್ಯೆ ಡೊಲ್ಲೇರು ಯಾನು ದಯಮಂಡ ಅಕ್ಕಲ್ನ ಇಂಚಿನ ಸಮಸ್ಯೆಗೆ ಯಾನು ಪರಿಹಾರನ ಕೊರತೆ ಅಂಚಾದ ಬೊಂಬೈದ ಮಹಾರಾಷ್ಟ್ರದ ಬೊಂಬೈಡ್ ಮಸ್ತಿಯನ್ನ ಅಭಿಮಾನಕ್ಲು ಉಳ್ಳೇರು ಈರು ವೈಕಲ ಕಾಸದ ಚಿಂತನೆ ಮಲ್ಪೊಚ್ಚಿಂದ ಪನ್ಪನ ಪಾತೆರನಾರು ಪಂಡೇರು ಅಂಚಾದ ಮಾತಾಡಲ ಪಂಡೆ ನಮ್ಮ ಮಾತ ಮೂಲು ಸೇರಿದನ ಏರ್ಲ ಆರ್ಥಿಕವಾದ ಸಹಕಾರ ಮಲ್ಪಲೆಂದು ಸ್ವಾಮೀಜಿ ಅಪೇಕ್ಷೆ ಮಲ್ದಿಜೇರು ಎಂಡಲ ಪಂಡಿಜೇರು ಅಂಡ ನಮ್ಮ ಯಥಾನುಸಾರ ನಮ್ಮ ಭಕ್ತಿಗೆ ಅನುಸಾರವಾದ ನಮ್ಮ ಆಯ್ಕೆ ಕಾಣಿಕೆ ಕೊರಂಡ ಯಾವೊಂದು ನಮ್ಮ ಚಿಂತನೆ ಅಂಚಾದ ಇನಿ ಈ ಆಪುನಂಚಿನ ಮಠ ಎಲ್ಲಂಜಿ 20ನೇ ತಾರೀಕಿಗೆ ಮೂಲು ಮಾರ್ಕಿಂಗ್ದ ಕಾರ್ಯಕ್ರಮ ವಾಸ್ತುಶಿಲ್ಪಿ ಪ್ರಸನ್ನ ಮಡ್ಯ ಮುನಿಯಾಳ ಆರ್ನ ನೇತೃತ್ವಡು ವಾಸ್ತುಶಿಲ್ಪಿ ಆಧಾರಿತ ಅದು ಕಾರ್ಯಕ್ರಮ ಮಲ್ಪೆರಲ್ಲಿ 3ನೇ ತಾರೀಕಿಗೆ ಶಿಲಾನ್ಯಾಸ ಕಾರ್ಯಕ್ರಮ ಆಪುಂಡು ಅಂಚಾದ ಶಿಲಾನ್ಯಾಸ ಕಾರ್ಯಕ್ರಮ ಆಯೋಂಡು ಐಕ್ ಒಂಜಾತ್ ಕಮಿಟಿಲ ರಚನೆ ಆಯೋಂಡು ಐಕಿತ್ತೆ ನಮ್ಮ ಮಾತೆರ್ಲ ಒಮ್ಮತದ ಮಾತೆರ್ಲ ಅದಕ್ಕೆ ಪೂರಕವಾಯಿನಂಚಿನ ಜನಕುಲನ್ನು ಸೇರ್ಸೋನ ಮುಖೇನ ಒಂಜಿ ಕಮಿಟಿ ಆವಡು ಟ್ರಸ್ಟ್ ಇತ್ತೇನೆ ರಚನೆ ಮಲ್ದೇರು ಸ್ವಾಮೀಜಿಲು ಆರ್ನ ನೇತೃತ್ವಡು ಈ ಒಂಜಿ ಕೆಲಸ ಕಾರ್ಯಗಳು ನಮ್ಮ ಮಾತ ಆವಡು ನಮ್ಮ ಮಾತ ಕೈ ಸೇರೊಂದು ಈ ಒಂಜಿ ಪುಣ್ಯದ ಕಾರ್ಯಕ್ರಮ ನಮ್ಮ ಮಾತ ಯಶಸ್ವಿ ಮಲ್ಪ ನಂಕಲ ದೇವರನ ಪೂರ್ಣ ಅನುಗ್ರಹ ನಂಗೆ ತಿಕ್ಕಡು ನಮ್ಮಲ ಸಾರ್ವಜನಿಕವಾದ ಮಾತಾ ಕಾರ್ಯಕ್ರಮ ಕೆಲಸವನ್ನು ಮಲ್ತೊಂದಲ್ಲ ಐತೊಟ್ಟಿಗೆ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ತನ ನಮ್ಮ ಮಲ್ಪುನಂಚಿನ ದಾದ ಕೆಲಸ ಉಂಡ ಅವು ಪರಿಪೂರ್ಣತೆ ಬರ್ಪುಂಡು ಪನ್ಪಿನ ಅವು ಸಂತೋಷ ನಂಗೆ ಮಾತೆರಗ್ಲ ಉಂಡು ಅಂಚಾದ ಮಾತೆರ್ಲ ಐಕ ಕೈ ಸೇರೊಂದು ನಮ್ಮ ಈ ಒಂಜಿ ಮಠ ಆ ನಿರ್ಮಾಣ ಕಾರ್ಯಕ್ರಮ ಯಶಸ್ವಿ ಆವಡು ಪೊರ್ಲಾವಡು ಬಾರಿ ಅತಿ ಶೀಘ್ರವಾದ ಬರಡು ಆರ್ಥಿಕವಾಯಿನ ಶಕ್ತಿ ನಂಗೆ ಮಾತ ಬರಡು ಆ ಸ್ವಾಮೀಜಿನ ಅನುಗ್ರಹಡು ಈ ಒಂಜಿ ಕ್ಷೇತ್ರ ನಮ್ಮ ಊರುಡು ಆಪಿನಂಚಿನ ಆ ಪೊರ್ಲುನು ತೂಪುನಂಚಿನ ಸೌಭಾಗ್ಯನ ನಂಗೆ ಆ ದೇವರು ಅನುಗ್ರಹಿಸಿಡಂದು ಈ ಸಂದರ್ಭ ಪನೊಂದು ಮಾತೆಲ್ಲ ನಮ್ಮ ಒಟ್ಟಿಗೆ ಸೇರಿದ ಕಾರ್ಯನ ಮಲ್ಪಗ ಅಂದು ಎನ್ನ ಪ್ರಾರ್ಥನೆ. ನಿಯೋಜಿತ ಶಿವಗಿರಿ ಮಠ ಬೊಕ್ಕ ಶ್ರೀ ದುರ್ಗಾ ನಾಗ ಕ್ಷೇತ್ರ ನಿರ್ಮಾಣದ ಬಗೆಟ್ ಆನಂದ ಶೆಟ್ರು ಬೊಕ್ಕ ಯಶವಂತ್ ಅಮೀನ್ ಪೊಲವು ಕೊರಿಯರು. ಈ ಕ್ಷೇತ್ರದ ಸಾನ್ನಿಧ್ಯಡು ನಮ್ಮ ಮಾತು ಆಶೀರ್ವಾದ ಮನ್ಪುರಂಚಿನ ಶಿವದುರ್ಗ ದೇವೇರನ್ನು ವಂದನೆ ಮಂತೊಂದು ವಿಶೇಷವಾದ ನಮ್ಮ ಉಳ್ಳಾಯ ಬನ್ನಗನೆ ನಮಗೆ ಅಭಯದ ಅಸ್ತಂತ ಜಪನಂತರ ರಕ್ತೇಶ್ವರಿ ಅಮ್ಮಗೆ ಸಾಷ್ಟಾಂಗ ವಂದನೆ ಮಂತೊಂದು ಉಳ್ಳಾಯ ಬತ್ತದಾನಗ ಪರಮ ಪೂಜ್ಯನೀಯ ನಿತ್ಯಾನಂದ ಸ್ವಾಮಿನ ಪಾದಾರವಿಂದ ವಂದನೆ ಮಂತೊಂದು ಈ ಮಠ ಬಗ್ಗೆ ಈ ಕ್ಷೇತ್ರದ ಪೂಜ್ಯನೀಯ ಸ್ವಾಮೀಜಿಲ ಅಂಚಿನ ದುರ್ಗಾನಂದ ಸ್ವಾಮಿನ ಪಾದ ಕಮಲಗು ಸಾಷ್ಟಾಂಗ ವಂದನೆ ಮಂತೊಂದು ಈ ಭಾಗದ ಒಂದು ವ್ಯವಸ್ಥೆಗೆ ತನ್ನೊಟ್ಟಿಗೆ ತಿನ್ನಕಲಿನ ಮಾತ್ರ ಸೇರೋ ಒಂದು ಈ ವ್ಯವಸ್ಥೆಗೆ ಕಾಯಕಲ್ಪನ ಕೊರಿಯರೆ ತುದಿಗಾಳು ತೊಂದಿನಂಚಿನ ವಿಶೇಷವಾದ ಯಶವಂತ ಆಳ್ವೇರೆ ಈ ನನ್ನ ಕಾರ್ಯಭಾರವನ್ನು ವಹಿಸಂಡ್ರೆ ಸರ್ವ ಸನ್ನದ್ಧಾದ ಬೈದಿನಂಚಿನ ಚಂದ್ರಶೇಖರ್ ಉಚ್ಚಿರ್ ಬಕ್ಕ ಮಾತಾ ಒಂಜಿ ಸನ್ಮಿತ್ರರೇ
ಒಂಜಿ ಕ್ಷೇತ್ರದ ಅಭ್ಯುದಯ ಆವಡು ಒಂದಿತ್ತಂಡ ಆ ಕ್ಷೇತ್ರೋಡು ವಿಶೇಷವಾಯಿನ ಶಕ್ತಿದ ಉತ್ಪನ್ನ ಒಪ್ಪೋಡು ವಿಜಯವಾಡದ ಆಪುಜಿ ಅಂಚಾಂಡ ಈ ಕ್ಷೇತ್ರೋಡು ಅಂಜಿನ ಶಕ್ತಿದ ಸಾನ್ನಿಧ್ಯ ಉಂಡು. ಆ ಸಾನ್ನಿಧ್ಯದ ಮುಖಾಂತರ ಈ ಭಾಗದ ಭಾಗೋಡು ಮಠನ ಮಂತದ್ದು ಮಠದ ಮುಖಾಂತರ ಬಡವರ್ಗದ ದೀನದಲಿತರಿಗೆ ಸಹಕಾರ ಆವಡು ಆಯ್ತ ಒಟ್ಟಿಗೆ ಸನಾತನ ಧರ್ಮದ ಉತ್ಥಾನಗೂ ಒಂದಲ ಒಂಜಿಲ್ಲೆ ಶಕ್ತಿ ಕೇಂದ್ರ ಆವಡು ಅನ್ಪಿನ ಕಾರಣಗೂ ನಮ್ಮ ಒಟ್ಟು ಸೇರ್ದ. ಈ ಸಂದರ್ಭಡು ನಮ್ಮ ಸಮಿತಿ ರಚನೆ ಅನ್ಪಿನ ವ್ಯವಸ್ಥೆ ಉಳ್ಳ ಸಮಿತಿ ರಚನೆ ಬಂದಕ್ಕ ಒಂಜಿ ಸಮಿತಿಡು ಒಂಜಿ ಅಧ್ಯಕ್ಷತೆ ವಹಿಸಿನ ಒಂಜಿ ಜನ ಬೋರ್ಡು ಅಧ್ಯಕ್ಷರ ನೇತೃತ್ವಡು ಪ್ರಧಾನ ಕಾರ್ಯದರ್ಶಿಗಳು ಮಠದ ಮಲ್ಲ ಕೆಲಸ ಆಪಿನಟಾದ್ರ ಸಂಚಾಲಕರನ ವ್ಯವಸ್ಥೆ ಸಹ ಸಂಚಾಲಕರನ ವ್ಯವಸ್ಥೆ ಉಪಾಧ್ಯಕ್ಷರನ್ನು ಈ ರೀತಿಯ ಘೋಷಣೆ ಮನ್ಪೋಡು. ಈ ಘೋಷಣೆ ಮನ್ಪೋಡು ಅಂದಿತ್ತು ನಾವು ಇತ್ತಿನ ಸಮಾನ ಮನಸ್ಕೇರು ಸಮಾನರಾದಿತ್ತದು ಐಕ್ ಮಾತಿರೆಲ್ಲ ಯೋಗ್ಯತೆ ಉಂಡು ಅಂಡ್ ಇತ್ತಿನಟ್ಲ ಹೆಚ್ಚ ಏರೆ ಕೆಲಸ ಮನ್ಪರ ಸಾಧ್ಯತೆ ಉಂಡು ಸಮಯ ಕೊರ ಸಾಧ್ಯತೆ ಉಂಡು ಅಕಲೇನು ನಾವು ಮಂತದ್ದು ಈ ಒಂಜಿ ಮಠದ ಬಕ್ಕ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ನಮ್ಮ ಕಾರಣೀಭೂತರಾವಡು ಪಂಪಿನ ಉದ್ದೇಶಗಳು ನಮ್ಮ ಮಾತೊಟ್ಟು ಸೇರಿದ ಸ್ವಾಮಿನ ಆಶೀರ್ವಾದ ಪಡೆಯೊಂದು ಈ ಒಂದು ಕಾರ್ಯಕ್ರಮವನ್ನು ನಾವು ಮನಪಗೆ ಬಂದದ್ದು ಅವಕಾಶಕ್ಕೆ ವಂದಿಸೊಂದು. ಪರಮ ಪೂಜ್ಯ ನಿತ್ಯಾನಂದ ಸ್ವಾಮಿಲೆಗೆ ಅಡ್ಡ ಬರೊಂದು ಈ ಕ್ಷೇತ್ರದ ಸ್ವಾಮಿಲೆಗೆ ದುರ್ಗಾನಂದ ಸ್ವಾಮಿಲೆಗೆ ಪುಡ್ಡಿಡ್ಡ ಪಾಡೊಂದು ನಮ್ಮ ಒಂಜಿ ಎಡ್ಡೆ ಉದ್ದೇಶಡ್ ಸಮಾನ ಮನಸ್ಕರು ಒಟ್ಟು ಸೇರಿದ ಚಿಪ್ಪಾರು ಅರಮನೆದ ಬಲ್ಲಾಲ್ ವಂಶದ ಕುಡಿ ನಮ್ಮ ಈ ಬಾಗಡು ಬೈದೇರು ವಿಟ್ಲ ಸೀಮೆದ ಆ ಬಾಗಡು ಕೆಲವಾತು ಸಂಸ್ಥಾನಗಳುಲ್ಲ ಒಡಿಯೂರು ಆದಿಪ್ಪು ಮಾಣಿಲ ದಾಮಾದಿಪ್ಪು ಕೊಂಡೆಯೂರು ಆದಿಪ್ಪು ಅಲ್ಪ ಬೊಕ್ಕೊಂಜಿ ಕಣಿಯೂರು ಸಂಸ್ಥಾನ ಕಣಿಯೂರು ಆ ಒಂಜಿ ಸ್ವಾಮಿಲು ಕೆಲವು ಯತಿಶ್ರೇಷ್ಠರು ಉಳ್ಳೇರು ನಮ್ಮ ಪೂರ ಅಲ್ತ ಭಕ್ತರು ಒಂಜಿ ಹತ್ತನ ಒಂಜಿ ವಿದಟ್ಟು ನಮ್ಮ ಪೋದು ಸ್ವಾಮಿಲೇನ ಒಂಜ ಮಾತ ಆ ನಾಲ್ ಸಂಸ್ಥಾನೋಡ್ಲ ಮುಳಿತನಕಲು ಮಾತೆರ್ಲ ಒಂಜಿ ಎಲ್ಲೆಲ್ಲ ಸೇವೆ ಮಲ್ತನಕಲು ಆ ಕಾರ್ಯಕ್ರಮ ಆ ಭಾಗದ ಒಂಜಿ ಗುಡಿ ನಮ್ಮ ಈ ಭಾಗಡು ಒಂಜಿ ಆಧ್ಯಾತ್ಮಿಕ ಒಂಜಿ ಚಿಂತನೆ ತಮಿತ್ತು ಒಂಜಿ ಕೆಲಸಗೂ ಬರ್ಪೇರು ಪಂಡ ನಂಗೆ ಒಂಜಿ ಬಾರಿ ಈ ಭಾಗದ ಜನಕುಲ್ನ ಸೌಭಾಗ್ಯ ಅಂದು ಪನೊಲಿ ವಾ ಭಾಗಡು ಆಧ್ಯಾತ್ಮಿಕ ಒಂಜಿ ಚಿಂತನೆ ಆಪುಂಡ ಆಧ್ಯಾತ್ಮಿಕವಾಯಿನ ಬೆಳವಣಿಗೆ ಆಪುಂಡ ಆ ಊರೆಡ್ಡೆ ಆಪುಂಡು ಆ ಭಾಗದ ಜನಕುಲೆಗೆ ಎಡ್ಡೆ ಸಂಸ್ಕಾರ ತಿಕ್ಕೊಂಡು ಆ ಊರು ಬೆಳಗುಣು ಪನ್ಪುಣಕ್ಕೆ ದಾಲ ಒಂಜಿ ಸಂಶಯ ಇಜ್ಜಿ ಆ ನಿಟ್ಟಿಡು ದುರ್ಗಾನಂದ ಸ್ವಾಮಿಲು ನಮ್ಮ ಸಾಯನ್ ಖಾಲಿ ತನುಮಣದ ಸಾಯನ್ ಕೇಂದೇರು ದನ ನಂಗೆ ಗೊತ್ತುಂಡು ಮಾತ ಈ ತುಳುನಾಡದ ಒವೇ ಒಂಜಿ ದೇವಸ್ಥಾನ ಮಠ ಮಂದಿರಗಳ ಬೆಳವಣಿಗೆಗೆ ಮಹಾರಾಷ್ಟ್ರದ ಮುಂಬೈ ಪುಣೆ ಅಂಚನೆ ಇತ್ತೆ ವಿದೇಶಡಿತ್ತಿನಂಚಿನ ಒಂಜಿ ಎಡ್ಡೆ ಮನಸ್ಸದ ದಾನಿನಕಲ್ನ ಸಾಕಾರ ಹಿಡಿದು ಈ ಭಾಗದ ಮಾತ ಧಾರ್ಮಿಕ ಕಾರ್ಯಕ್ರಮ ನಡತೊಂದುಂಡು ಪಂಡ ನಂಗೆ ಗೊತ್ತುಂಡು. ಅರೆಗೆ ಅಲ್ಪ ಒಂಜಿ ಶಿಷ್ಯ ವರ್ಗ ಉಂಡು ಅಭಿಮಾನಿ ವರ್ಗ ಉಂಡು ಆ ನಿಟ್ಟಿಡು ಒಂಜಿ ಧೈರ್ಯೋಡು ಈ ಭಾಗಡು ಈ ಒಂಜಿ ಮಠನು ಶಿವ ದುರ್ಗಾನಂದ ಮಠನು ಸ್ಥಾಪನೆ ಮಲ್ಪನಂಚಿನ ಸಂಕಲ್ಪ ಮಲ್ತದೇರು ನಮ್ಮ ಇತ್ತೆ ದಾದ ಮಲ್ಪಲಿ ಪಂಡ ಮುಲ್ಪ ಅರೆಗೆ ಬೊಡೆನಂಚಿನ ಒಂಜಿ ತಾತ್ವಿಕ ಅಂಚನೆ ನಮ್ಮ ಒಂಜಿ ಎಂಚಿನ ಆರೆಗೆ ಸಹಕಾರನ ಕೊರಲಿ ಅರೆ ಇತ್ತನೆ ಒಂಜಿ ಟ್ರಸ್ಟ್ನ ರಚನೆ ಮಲ್ತೊಂದೇರು ಆ ಒಂಜಿ ಅರ್ನ ಹಿರಿಯಕ್ಲೇನು ಅರ್ನ ಅಣ್ಣನು ಅಂಚನೆ ಊರದ ಒಂಜಿ 2 ಜನನು ಸೇರದು ಒಂಜಿ ಮಾಮನು ಆರೆನ ಸೇರದು ಆರೆ ಟ್ರಸ್ಟ್ ಮಲ್ತೊಂದೇರು ನಮ್ಮ ಎಲ್ಲಂಜಿ 20 ತಾರೀಕಿಗೆ ಆ ಕಟ್ಟಡದ ಮಾರ್ಕಿಂಗ್ ಆಪುಂಡು ಅವೆಡ್ದು ಬೊಕ್ಕ ಮಾರ್ಚ್ 3ನೇ ತಾರೀಕಿಗೆ ಐತ ಶಿಲಾನ್ಯಾಸ ಆಪುಂಡು. ಆ ಸಂದರ್ಭಡು ಐಕ್ ಪೂರಕವಾದ ನಮ್ಮ ಸ್ಥಳೀಯ ವಾಯಿನಂಚಿನ ಮಾತ ಸಮಾನ ಮನಸ್ಕರಿನ ಧಾರ್ಮಿಕ ಚಿಂತನೆ ಧಾರ್ಮಿಕ ಕ್ಷೇತ್ರಡು ಕೆಲಸ ಮಲ್ಪನಂಚಿನ ಈ ಉಲ್ಲಾಲ ಬಾಗೋಡು ಮಸ್ತ್ ಎಡ್ಡೆ ಮನಸ್ಸದ ಒಂಜಿ ದಾನಿಲು ಅಂಚನೆ ಎಡ್ಡೆ ಕಾರ್ಯಕರ್ತರು ಉಳ್ಳೇರು ಆಗ್ಲೇನು ಮಾತೆರನ್ನ ಒಟ್ಟು ಪಾಡೊಂದು ಒಂಜಿ ಮಠದ ನಿರ್ಮಾಣ ಸಮಿತಿಯ ಅತ್ತಂಡ ಸೇವಾ ಸಮಿತಿನ ಎಡ್ಡೆಡು ಒಂಜಿ ರಚನೆ ಮಲ್ತದು ದುಂಬದ ಲೆಸ್ಡ್ ಅರೆಗೆ ಒಂಜಿ ಸಹಾಯ ಆಪಣ ಲೆಕ್ಕ ನಮ್ಮ ಮಾತೆರ್ಲ ಮಲ್ಪೋಡು ಆ ನಿಟ್ಟಿಡು ಈ ಕ್ಷೇತ್ರ ಐನಾತ್ ಬೇಗ ಮಲ್ಪ ಲಕ್ಕದುಂತದು ಈ ಊರು ದಕ್ಕಲ್ನ ಒಂಜಿ ಎಡ್ಡೆ ಸಂಕಲ್ಪಗೆ ಸಾಕ್ಷಾತ್ಕಾರ ಆಪಣಲ್ಪ ನಮ್ಮ ಪೂರ ಆರೆಗೆ ಸಹಕಾರ ಕೊರಡೊಂದು ನಾನು ಕೇಳೊಂದುಲ್ಲೆ ಕಮಿಟಿ ಎಂಚ ಮಲ್ಪೊಲಿ ಪಂಡ
ಯಶವಂತನೇ ಉಳ್ಳೇರು ಐಕ್ ವಿದ್ಯಾಧರ್ಪುರ ಕೆಲವಾತ್ ಕ್ಷೇತ್ರದ ಒಂಜಿ ಸಮಿತಿಡ್ ಪೂರ ಆಕಲ್ ಕಾರ್ಯಭಾರ ಮಲ್ತೊಂದು ದಿಪ್ಪುನಾಕಲ್ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಸಮಿತಿ ಮಲ್ತದೆ ಒಂಜಿ ಗೌರವಾಧ್ಯಕ್ಷರು ಒಂಜಿ ಅಧ್ಯಕ್ಷರು ಒಂಜಿ ಎಡ್ಡೆ ಒಂಜಿ ನಂಕು ಮಾರ್ಗದರ್ಶಕರ್ನಕ್ಲೇನು ಪೂರ ದಿವೊಂದು ಒಂಜಿ ಜವಣೀರ್ನ ಒಂಜಿ ಎಡ್ಡೆ ತಂಡನು ಕಟ್ಟೊ ಒಂಜಿ ಕ್ರಿಯಾಶೀಲವಾದ ಮಲ್ತೊಂದು ಆ ಮೂಲಕ ಈ ಕ್ಷೇತ್ರನು ಒಂಜಿ ಐನಾತ್ ಬೇಗ ಮುಲ್ಪ ಕಟ್ಟುನಲ್ಪ ನಮ್ಮ ಮಾತೆರ್ಲ ಸಾಕಾರ ಕೊರ್ಕಂದು ಯಾನು ನಿಕಲ್ಡ ಮಾತೆರಡ ವಿನಂತಿ ಮಲ್ತೊಂದು ದುಂಬುರ ಕ್ಷೇತ್ರ ನಿರ್ಮಾಣಗ್ ತಯಾರಾದಿತ್ತೆ ಆಂಡ ಆ ಪೊರ್ತು ಕೆಲವೆರ್ನ ಮೋಸಡ್ ಯೋಜನೆ ದುಂಬು ಪೋಯಿಜಿ ಅಂಚ ಆಯರ ಬಲ್ಲಿ ಪಂಡದು ಈ ಸರ್ತಿ ಜಾಗಿನ ಖರೀದಿ ಮಲ್ತದು ಅವೆತ ದಾಖಲ ಪತ್ರ ಮಾತ ಸರಿಯಾಯಿ ಬೊಕ್ಕನೆ ಮಠ ನಿರ್ಮಾಣ ಕ್ಷೇತ್ರ ನಿರ್ಮಾಣಗ ತಯಾರಾತ ಇದಕ್ಕೆ ಜನ ಬೆಂಬಲ ಸಾಕಾರ ಬೋರ್ಡು ಪಂಡದು ದುಂಬುದ ಕೆಲವು ಘಟನೆಲೆ ಎನ್ನದು ಭಾವುಕೆರಾದ ಪೂಜ್ಯ ಶ್ರೀ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿಲು ಮಾತಿರಲ ಸಹಕಾರಕ್ಕೆ ನೊಂಡೇರು. ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪರಾಯಣೆ ಗುಣಶ್ರಯೇ ಗುಣಮಯೇ ನಾರಾಯಣಿ ನಮಸ್ತುತೆ. ಸರ್ವಮಂಗಲ ಮಂಗಲ್ಯೆ ಶಿವೇ ಸರ್ವಾರ್ಥ ಸಾಧಿಕೆ ರಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ. ಶಿವದುರ್ಗೆ ಮಹಾದೇವಿ ಸರ್ವದುಷ್ಟ ಭಯಂಕರಿ ದುರ್ಗೇಶ್ವರಿ ಪಾಯಿಮಾ ಜಗದೀಶ್ವರಿ. ನಮ್ಮ ಆಸೀನರಾಯನಂಚಿನ ನಮ್ಮ ಬಂಧುಲಾಯನಂಚಿನ ಚಂದ್ರಶೇಖರ್ ಉಚ್ಚೇಲರೆ ಅಂಚನೆ ಆನಂದ ಶೆಟ್ರೆ ಯಶವಂತ್ ಅಮೀನವರೇ ಯಶವಂತ್ ಆಳ್ವರೆ ನಮ್ಮ ಗೋಪಿನಾಥರೇ ಪುರುಷೋತ್ತಮ ಗಟ್ಟಿಯವರೇ ಸತೀಶ್ ದೀಪಂ ಅರೆ ನಿಕ್ಲಿ ಮಾಂತರಗಳ ಆ ಭಗವತಿಡ ನಮ್ಮ ಭಕ್ತಿಡ್ ಸೊಲ್ಮೇಲೆ ಸೊನ್ನ ಒಂದು ದೇವರನ ಒಂದು ಸಾನ್ನಿಧ್ಯಗೋಸ್ಕರ ಮಿತ್ತ ಮಾತು ಸೇರಿದ ದಯಪಂಡ ಒಂಜಿ ಕ್ಷೇತ್ರ ಆವಡನ ಸುಲಭ ಇಜ್ಜಿ ಭಾರಿ ಕಷ್ಟ ಉಂಟು ನಮಕ್ ಅದಕ್ಕೋಸ್ಕರ ನಿಕ್ಲಿ ಮಾಂತ ಎಂಕ್ಲ ಒಂದು ಗುಡಿ ಸಂದಾಯ ಪಂಡ ಕಾಸ್ತ ಆಸೆಗೆ ಭಾವನೆ ಹತ್ತು ನಮ್ಮ ಮುಲ್ಪ ಒಂಜಿ ಮಠ ಆವಡು ಪಚ್ಚನ ಕೊಂಚ ಒಂಜಿ ಆಧ್ಯಾತ್ಮಿಕ ಕೇಂದ್ರ ಆವಡನ ಆಸೆ ಉಂಡು ಅದಕ್ಕೋಸ್ಕರ ಮಾಂತರ್ನ ಉಚ್ಚೇಲಿನ ಮುಖಾಂತರ ಎಂಕ್ಲೊಂದು ಎಲ್ಲೇ ಮಟ್ಟ ವಿಮರ್ಶೆ ಮಂತೊಂದು ಪಿದಾರ್ದ ಮಾಂತರ್ನ ಬೆರಿಸಾಯ ನಮ್ಮ ಕುಂಡು ಖಂಡಿತ ನಮ್ಮ ದಯ ಮುಲ್ಪ ಇನ್ನಿ ಕಮಿಟಿ ಮನ್ಪುಣ ಬಂಡ ದುಂಬಳ ಒಂಜಿ ಎಂಕ್ಲೊಂಜಿ ಕಮಿಟಿ ಮಂತಿತ್ತ ಪೂರ್ವಾಶ್ರಮಡು ನಡಾರ್ ಪನ್ಪುನ ಪ್ರದೇಶಡು ಮಂತ್ ಅಲ್ಪದ ವಾಸ್ತವ್ಯದ ಸಮಸ್ಯೆಡು ಎಂಕು ಚೂರಾಕ್ಲಿ ಆ ವಿಷಯ ಜಾಗೇನು ನಮ್ಮ ವಿದ್ಯಾರ್ಥಿಗಳಿಗೆ ಗೊತ್ತುಂಡು ಆರು ಎಂಕ್ಲೊಂಟಿ ಇತ್ತನಾರ ಆ ಸಮಯಡು ಮಲ್ಲ ಮಲ್ಲ ಗಣ್ಯರಿತ್ತಾರೆ ಆ ಸಮಯಡು ಅಂಡ್ಲ ಅಪ್ಪಗೆ ಎಂಕ್ಲಿ ಜಾಗ ಕೊರ್ದಿತ್ತೇರಿ ಜಾಗ ಕೊರ್ದು ಶಿಲಾನ್ಯಾಸ ಮುಟ್ಟೆ ಜಾಗ ಸ್ವಂತ ಪಂಡೇರಿ ಶಿಲಾನ್ಯಾಸ ಆಗಿರ್ಬೇಕಾರೆ ರೆಕಾರ್ಡ್ಸ್ ಇಜ್ಜಿ ಪಂಡೇರಿ ಅಂಚೆಂಕ್ಲು ಒಂಜಿ 7 ಲಕ್ಷ ಖರ್ಚು ಮಂತದು ಆ ಬೇನಡಿ ಅನ್ ಬುಡ್ದು ಬರ್ತೇನೆ ಇತ್ತಲೇ ಅನ ಮನಸ್ಸು ಒಂಜಿ ಬೇನೆ ಅವೇ ಕೈ ಪಾಡೋನುಲ್ಲ ದುಂಬುಗು ಮಾಂತೆಲ್ಲ ಒಗ್ಗಟ್ಟು ಪೋಡ್ ಪನ್ಪೊಂಜಿ ಬೇನೆ ಉಂಡು ಮನಸ್ಸು ಕಾಸು ಪಾರ್ದು ಅರ್ಧೋಡು ಉಂತಾನಾಗ ನಮ್ಮ ಮಾಂತೆಲ್ಲ ಪಿರೋಡ್ ಅಂಚ ಆಂಡಿಗೆ ಪನ್ಪುಳೆ ಕಾಯರ ಬಳ್ಳಿ ಪನ್ಪುಣ ಭಾವನೆಗೆ ಅನ್ ಪನ್ಪುಣಿ ದಯವಂಡ ನಿಕ್ಲೆ ಮಾಂತ ಸಾಕರ ಹೆಂಗೆ ಬೋಡು ಕಾಸು ನಮಗೆ ಓಳ ಹಾಪುಂಡು ಭಕ್ತಿ ಇತ್ತಿನ ಅಲ್ಪ ಕಾಸು ಖಂಡಿತ ನಮಗೆ ಕಪ್ಪೆ ಒದಗಾವಲು ನಿಕ್ಲೆ ಬೇರೆ ಸಹಾಯ ನಮಗೆ ಬೋಡು ನಮ್ಮ ಒಂಜಿ 14 ವರ್ಷ ಈ ಊರಿಗೆ ಬರ್ತದೆ ದೇವನ ಆರಾಧನೆ ಮಂತರ ಸ್ಟಾರ್ಟ್ ಮಂತದ ಮುಲ್ಪೊಂಜಿ ಕಟೀಲ್ಡ್ ಪುರಾಶ್ರಮದ ಆರಾಧನೆ ಮಂತೊಂದು ದೇವಿನಿ ಈ ಮಟ್ಟಕ್ಕೆ 19 ಮುಲ್ಪ ಆರಾಧನೆ ಮಂತ ಎತ್ತೋ ಭಕ್ತರು ನಮ್ಮೊಟ್ಟು ಉಳ್ಳೇರಿ ನಮ್ಮ ಎತ್ತೋ ಜನಕ್ಕೆ ಕ್ಷೇತ್ರೋಡು ಪೂಜಾ ಪುರಸ್ಕಾರ ಮಂತ ಪರಿಹಾರ ಮಂತದ ಕಡುಪಂಚ ನಂಬಿಕೆ ವಿಶ್ವಾಸದ ಭಕ್ತರು ನಮ್ಮೊಟ್ಟು ಉಳ್ಳೇರಿ ಅಂಚನೆ ನಿಕ್ಲೇನಲ್ಲ ಪಂಪಣೆಯನ್ನು ಪಂಡ ನಿಕ್ಲ ಮಾಂತಲ್ಲಿ ನಮಗೆ ಈ ಕ್ಷೇತ್ರ ಮಿತ್ತೊಂಜಿ ಪ್ರೀತಿ ವಿಶ್ವಾಸದಿದೆ ದುಂಬುಗೆ ನಮ್ಮ ಒಂಜಿ ಜೀರ್ಣೋದ್ಧಾರದ ವಿಷಯಕ್ಕೆ ಪಿದಾದ ಅದಕ್ಕೆ ಮಾಂತ ನಿಕ್ಲಿನ ಬೆರಿಸಾಯ ಎಂಕ್ಲೊಟ್ಟಿ ಎತ್ತದೆ ದುಂಬದ ಲೆಕ್ಕ ನಮ್ಮ ಅಲ್ಪ ಪೂರ್ವಾಶ್ರಮದ ಎಂಕ್ಲೆ ಪಿದಾರ್ದ ಅರ್ಧೋಡು ಉಂತುನಿ ಕೆಲಸ ಅವು ಒಂಜಿ ಏತೋ ವರ್ಷ ಆಯ್ತಾ ಬೇನೆ ನಂಗೆ ಅನುಭವಿಸರಾಂಡು ಅನುಭವಿಸೊಂದು ಇತ್ತೇನೆ ಅಲ್ಲ ಇತ್ತೆ ಒಂಜಿ ಪುನರ್ಜನ್ಮ ಹೆಂಗೆ ಕೊಡ್ತೇರು ಭಗವತಿ ದಯಪಂಡ ಒಂಜಿ ಜಾಗದೆತ್ತ ಪರಿಪೂರ್ಣ ಒಂಜಿ ಜಾಗದೆತ್ತ ರಿಜಿಸ್ಟ್ರೇಷನ್ ಆತಂಡಿ ಎಂಕಲ ನಿರೀಕ್ಷೆ ಮಂತ್ ಚಿಂತನೆ ಮಂತೆ ಪಿದಾಡಿಯ ಪ್ರತಿಯೊಂದೆಲ್ಲ ಒಂಜೊಂಜಿ ಹಂತವಾದ ಚಿಂತನೆ ಮಂತೆ ಪಿದಾಡ್ದ ಎಂಗ್ಲ ಕೈಗೆ ಮಾಂತ ತಿಕ್ಕಿನ ಬುಕ್ಕ ಎಂಕ್ಲ ಶಿಲಾನ್ಯಾಸದ ಪಿದಾಡಿನ ನಿರೀಕ್ಷೆ ಮತ್ತು ಆ ಪ್ರಕಾರ ಗುರುಕ್ಲೇನ ಆ ಆಶೀರ್ವಾದದ ಮುಖಾಂತರ ಮಾರ್ಚ್ ಮುಜೆಗೆ ಎಂಕಲ ಶಿಲಾನ್ಯಾಸ ಮನ್ಪಿನ ಸಂಕಲ್ಪ ಅಂತ ನಮ್ಮ ಮಾಂತೆಲ್ಲ ಒಗ್ಗಟ್ಟಿಡು ದೇವಿನೊಂಜಿ ಸೇವೆ ಮನ್ಪಂಚಿನ ಕಾರ್ಯಕುಪಿದಾದ ಒಂಜಿ ಆಧ್ಯಾತ್ಮಿಕ ಕೇಂದ್ರ ಬಂಡ ಸುಲಭದ ಅಲಜ್ಜಿ ನಮಗೇತೋ ಕಷ್ಟ ಉಂಡು ಐಟ್ ಎಡ್ಡೆಲಕ್ಕೇನಿರಪ್ಪ ನಮ್ಮ ಅಲ್ಲಕ್ಕೇನಿರಪ್ಪ ಇನ್ನು ಮಾಂತ ನಮ್ಮ ನಿಗಿಸಾದ ದುಂಬುಗು ಬತ್ತನ ಮಂತ್ರೆ ನಮಗೆ ಪುನರ್ಜನ್ಮ ಐಟೊಂಜಿ ಪುಣ್ಯವಾಣಿಂಚಿನ ಫಲ ತಿಕ್ಕೊಂಡು ಮನ್ಪನ ಶಾಸ್ತ್ರ ನಮ್ಮ ಓಯೊಂಜಿ ಕೆಲಸ ಮನ್ಪನಗಳ ಎತ್ತೋ ಜನ ನಮಕ್ಕೆ ಅಭಿಚಾರ ಮನ್ಪನಗಳು ಪೇರೆ ಎಡ್ಡೆ ಮನ್ಪನಗಳು ಪೇರೆ ನಮ್ಮೊಟ್ಟು ಇತ್ತನಾಗಲೇ ನಮಗೆ ದ್ವೇಷ ಆಪನಗಳು ಪೇರೆ ಇನ್ನು ಮಾತ ನಿಕ್ಲಿ ಹೊಂದಾಣಿಕೆ ಮಂತೊಂದು ನಮ್ಮ ಮಠ ನಮ್ಮ ಆ ಶಿವದುರ್ಗನ ಒಂಜಿ ಪೀಠ ಇದು ನಮಗೆ ಮಾಂತಗಳ ದುಂಬು ಒಂಜೂರು ರಚನೆ 10 ಜನಕ್ಕೂ ನಮಗೆ ಇಂಚೊಂಜಿ ಈ ಊರು ಒಂಜಿ ಇಂಚೊಂಜಿ ಮಠ ಆತನಿಗೆ
10 ಜನ ನೆಟ್ಟು ನಮಕ್ ಎಡ್ಡೆ ಕಾರ್ಯ ಆಪುಣಂಚಿನ ತಾಜಿ ಒದಗ ನಿನಗೆ ಪಂಪಿನ ಪಾತಾರೆ ನಿಗ್ಲಿಟ್ಟು ಮಾಂತೆಲ್ಲ ಕೈ ಸೇರೊಂದು ಎನ್ನೊಂದು ಆಸೆ ಏನಪ್ಪ ನಿಂಗೆ ಮಲ್ಲ ಕ್ಷೇತ್ರ ಅವಡು ಮಲ್ಲ ಒಂದು ಅವಳ ದಾಲ ಆಸೆಜ್ಜಿ ಒಂಜಿ ದೇವರಿಗೆ ಒಂಜಿ ಮಠ ಎಂಕೊಂಜಿ ಆಸೆ ಒಂಜಿ 10-100 ಜನಕ್ಕುಲೆಗೆ ಒಂಜಿ ವಿದ್ಯಾದಾನ ಬೊಕ್ಕ ಈ ಸಾನ್ನಿಧ್ಯೋಡು 100 ಪುಣ್ಣುಗಳು ಇವ ಬೊಕ್ಕ ಮಲ್ಲ ಮಠ ಮಂತ್ ದಾಲ ಆಯರ ಪೋಯರಿಜ್ಜಿ ಕಾಸು ಮಂತ್ ದಾಲ ಆಯರಜ್ಜಿ 10 ಜನ ಸೇವೆ ಅನ್ಪಣ ಬಾಗಿಯವರು ಎಲ್ಲೇ ಗುಡಿಯಾರು 10 ಜನಕ್ಕೆ ಐಟ ಉಪಕಾರ ಅವಳು ಅಂಚಿನ ಸೇವೆ ಮಾಡ್ಕೊಂಡು ಆಸೆ ಉಂಟು ಇಟ್ಲು ಮಾತಂಗೆ ಬೆರಿ ಸಹಾಯಕರು ಕ್ಷೇತ್ರ ಪೊರ್ಲುಡೆ ಆವಡು ಯಾಣಿ ತತ್ತಿನ್ಲ ಕಾಲುಗಳ ಆ ಕ್ಷೇತ್ರವಳು ಉದಾರು ಒರಿಯೋಡು ಮಾಡ್ಕೊಂಡು ಆಸೆಡು ನಿಗ್ಲೆ ಮಾತಲ್ಲ ಬೆರಿ ಸಹಾಯ ನೆಟ್ಟೊಂದಿಲ್ಲ ದೇವಡ ಶಿವದುರ್ಗಡ ನಿಗ್ಲೆ ಮಾತ ಬರ್ತಾರೆ ತುಂಬುದಲ್ಲೇ ಕಾಯರ ಬಳ್ಳಿ ತುಂಬು ಯಾನೆ ಸಾಲ ಮಂತದ್ದು ಖರ್ಚು ಮಂತದ್ದು ಒರಿಯನ ಪಾತ್ರಕ್ಕೆ ಎಂದು ಜಾಗದೆತ್ತದು ಮೋಸ ಆತೆ ಅಂಚಾಯರ ಬಳ್ಳಿ ನಿಗ್ಲೆ ಮಾತ ನಿಗ್ಲೆ ಕೈಟ್ ಕಾಸಿಜ್ಜಿಲ್ಲ ಬೆರಿ ಸಹಾಯ ಸಪೋರ್ಟ್ ಕೊರ್ದು ಕ್ಷೇತ್ರ ಒಂಜಿ ಪೊರ್ಲುಡು ಹಾಕ್ಲೆಕ್ಕ ನಿಗ್ಲೆ ಮಾತ ಅನುಗ್ರಹ ಮಾಡ್ಕೊಂಡು ಈಗ ಸಾಕಾರ ಕೊರಡು ಮಾಡಿದ್ರೆ ದೇವಡ್ಲ ಭಕ್ತಿ ಶ್ರದ್ಧೆ ನಿಗ್ಲೆ ಮಾತಾಡಲ್ಲ ಆ ಶಿವದೇವಡಿಗೆ ನಟ್ಟೊಂದಿಲ್ಲ ಈ ಕ್ಷೇತ್ರ ಪ್ರತಿವರೆಗೆ ಒಂದು ರೂಪ ಆವಡು ನೆಟ್ಟು ಮಾಂತೆಲ್ಲ ಈ ಕ್ಷೇತ್ರ ಬತ್ತನಾಗಲಿ ಮಾಂತೆಲ್ಲ ಎನ್ನೋಡು ಸ್ವಾಮಿಲಿ ಈ ಒಂದು ಪ್ರದೇಶ ಕುಳ್ಳುದು 10 ಜನಕ್ಕೊಂದು ಬೋಧನೆ ಕರ್ತ ಆತೆಗೆ ಮನ ಪಾತ್ರ ನಿಗ್ಲೇದಾರ ಬರೋಡು ಪಂಡದು ಎನ್ನೊಂದು ಆ ಭಗವತಿಡ ಎನ್ನ ಪಾತ್ರನು ಆ ಶಿವದುರ್ಗನ ಶರಣಿಗೆ ಪಾಡೊಂದು ಪಾತ್ರನು ಉಂಟಾಬೆ ಜೈಮಾತ್ ಶಿವದುರ್ಗ ಪರಮೇಶ್ವರ. ಪರಿಸರದ ಪ್ರಮುಖರು ಸತೀಶ್ ದೀಪಂ, ಗೋಪಿನಾಥ್ ಬಗಂಬಿಲ, ಯಶವಂತ್ ಆಳ್ವ, ಪುರುಷೋತ್ತಮ್ ಗಟ್ಟಿ, ರಂಜಿತ್ ಭಾಸ್ಕರ್, ವಿದ್ಯಾಧರ್ ಶೆಟ್ಟಿ ಇಂಚಿತಿ ಪ್ರಮುಖರು ಈ ಪೊರ್ತೋಟುಗೇತೆರು.